ಹೆಲೋ ಫ್ರೆಂಡ್ಸ್, ಅನ್ನಪೂರ್ಣೆ ಕಿಚನ್ಗೆ ಮಾತೆರೆಗ್ಲ ಸ್ವಾಗತ. ನಮ್ಮ ಇನಿ ಅನ್ನಪೂರ್ಣೆ ಕಿಚನ್ಡ್ ಪದೆಂಜಿ ಬೇಳೆದ ಹಲ್ವಾ ಮಲ್ಪುನ ಎಂಚ ಪಂದ್ ತೂಕ ಬಾರಿ ಶೋಕ್ ಆಪುಂಡು. ಟೇಸ್ಟ್ ಒಂದು ಡಿಫ್ರೆಂಟ್ ನಮ್ಮ ಎಂಚ ಮಲ್ಪುನೊಂದು ತೂಕ ನೆಕ್ ದಾದ ಮಾತ ಇಂಗ್ರೀಡಿಯೆಂಟ್ಸ್ ಬೋರ್ಡ್ ಒಂದೆಟೆ ಅನ್ನ ಪಂತೆ ಅವೇನವರ ತೊಗೊಂಡ್ಲೆ ಬೊಕ ನಮ್ಮ ಒಂತುಲೆ ಒಂದು ಪದಿಂಗಿ ಬೇಳೆನು ಯಾನು 1 ಕಿಲೋ ಪದಿಂಜಿ ಬೇಳೆನು ಒಂಜಿ 3:45 ಗಂಟೆ ಬೊದಲ್ರೆ ಪಾಡ್ದೆ ಇತ್ತೆ ಬೊದಲ್ದಾಣು ನಿನ್ನ 2 ಸಲ ಲೊಂಬುದು ಕೊಣೊಂದು ಬತ್ತೆ. ಇತ್ತೆ ಒಂದು ನಮ್ಮ ಮಿಕ್ಸಿ ಜಾರ್ಡ್ ಕಡೆದು ಕೊನೋಡು ನೀರು ಪಾಡ್ನು ಬೊಡ್ಚಿ ಅಂಚಲ ನಿಕ್ಲಿ ಕಡೆವರಾಯಿನ ಒಂಜಿ ಚೂರು ನೀರು ಪಾಡ್ಲೆ ಜಾಸ್ತಿ ನೀರು ಪಾಡ್ರೆ ಪೋಡ್ಚಿ ನೀರು ಪಾಡಂದೆ ಕಡೆಯರ ಆಪುಂಡ ಅವು ಬೊಕ್ಕಲ ಎಡ್ಡೆ ಇತ್ತದಲ್ಲೇ ಇಂಚನೆ ಒಂತೆಂತೆನೆ ಪಾಡ್ದು ಅವೇನ ಕಡೆದು ನಮ್ಮ ಕೊಣಕ್ಕ ಏರ್ ಮತ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದ ಜರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಕ್ಲೆ ಪೂರ ಶೇರ್ ಮಲ್ಪಲೆ ತುಲೆ ಐತೆ ಒಂದು ಕಡೆದು ಕೊಣತ್ತೆ ಇಂಚಾಂಡು ತುಲೆ ಇಂಚ ಒಂಥರ ಮಸ್ತ್ ಸಣ್ಣಲತ್ತು ಜರಿ ಜರಿಲತ್ತು ಅದ ಕಡೆದುಕೊಂಡು ಇತ್ತೆ ಒಂಜಿ ಬಾಣಲೆಗ್ ಯಾನು ನೆಯ್ಯಿ 1 ಕಪ್ಪು ಫುಲ್ 1 ಕಪ್ಪು ನೆಯ್ಯಿ ಪಾಡ್ಯ ಬೊಕ್ಕಲ ಒಂಚೂರು ಬೋರ್ಡ್ ಹಾಪುಂಡು ತುಲೆ ಇತ್ತೆ ನೆಯ್ಯಿ ಬೆಚ್ಚಾಯಿಂದ ಫಸ್ಟ್ ಯಾನು ಬೀಜನ ಪೊತ್ತುದು ದೀವನ್ವೆ ನಿಕ್ಕುಲ್ ಬೋಡಂಡ ಬಾದಾಮಿ ಬೇತೆ ಡ್ರೈ ಫ್ರೂಟ್ಸ್ ಎಲ್ಲ ಪಾಡೊಲಿ ಯಾನ್ ಮೂಲ ಬೀಜ ಮಾತ್ರ ದೆತ್ತೊಂದೆ ಒಂದೇ ನಮ್ಮ ಫ್ರೈ ಮಲ್ತದು ಒಂಜಿ ಪ್ಲೇಟಿಗೆ ದೆತ್ತಿ ಒನ್ಗ ಇತ್ತೆ ತುಲೆ ಒಂದು ಫ್ರೈ ಆ್ಯಂಡ್ ಯಾವು ಇತ್ತೆ ಒಂಜಿ ಪ್ಲೇಟ್ಡ್ ವಾಟಿಗೊಂದೇನು ದೆತ್ತಿ ಒನ್ವೆ ಇತ್ತೆ ಅವೇ ನೇಕ್ ಯಾನೊಂಜಿ 2 ಸ್ಪೂನ್ ದಾತ್ ರವೆ ದೆತ್ತೊಂದೆ ಅವೆಲ್ಲ ಪಾಡ್ದು ಫ್ರೈ ಮಲ್ಪುವೆ. ತುಲೆ ಇಂಚನೆ ನಿಕ್ಕಲು ಒಂದು 2 ನಿಮಿಷ ಫ್ರೈ ಮಲ್ಪೋಡು ರವೆ ಪಕ್ಕ ಫ್ರೈ ಆಪುಂಡು ಜಾಸ್ತಿ ಕರಂಚುನ ಬೊಡ್ಚಿ ಮೀಡಿಯಮ್ ಫ್ಲೇಮ್ ದೇಲೆ ಗ್ಯಾಸನ್ನು ಇತ್ತೆ ನಮ್ಮ ನೆಕ್ಸ್ಟ್ ನೆಕ್ ಕಡೆದೀತಿನ ಪದೆಂಜಿ ಬೇಳೆ ಅವೆಲ್ಲ ಪಾಡ್ಗೈಕೆ ಹಿಟ್ಟನ ಪಾಡ್ದು 1 ಗಂಟೆ ಜನ್ಲಕ ಶೋಕಾದ ಮಿಕ್ಸ್ ಮಲ್ಪೋಡು ನೆತ್ತೊಟ್ಟಿಗೆ ನೀರು ಪೂರ ಪಾತ್ರೆ ಪೋಡ್ಚಿ ಈತೆ ಒಂದಿತ್ತೆ ನಮ್ಮ ಶೋಕಾದ ನೆಯ್ಯಿ ತೊಟ್ಟುಗ ಅವು ನೆಯ್ಲ ಪದೆಂಜಿದ ಹಿಟ್ಟು ಶೋಕಾದ ಮಿಕ್ಸ್ ಆವಡು ಒಂಜಿ ತೊಲೆ ಇಂಚನೆ ಮಿಕ್ಸ್ ಆವಡು ನೀಟಾದ ಕೈ ಬುಡಂದೆ ನಮ್ಮ ಇಂಚೆ ಕಲ್ಲಡೊಂದು ಎಪ್ಪೊಡು ಇಜಿಂಡವು ಅಡಿಪತ್ತದು ಒಂಜಿ ಸೈಡ್ ಕರ್ಚುಂಡು ಇಂಚೆ ನಮ್ಮ ಮಿಕ್ಸ್ ಮಲ್ತೊಂದೆ ಇಪ್ಪೊಡು ತುಲೆ ಮಿಕ್ಸ್ ಮಲ್ತು ಇಂಚಾಂಡು ನೆಯ್ಯಿ ಪೂರ ಅವು ಪದೆಂಜಿ ಬೇಳ್ದ ಹಿಟ್ಟು ಒಯ್ತುಂಡು ಇಂಚನೆ ನಮ್ಮ ಫ್ರೈ ಮಲ್ತೊಂದೆ ಇಪ್ಪುಗ ಬೊಕ್ಕ ಮಿಡ್ಲಿಡ್ ಹೊರ ಬೋಡಂಡ ಚೂರು ಮಿಡ್ಲಿಡ್ ನೆಯ್ಯಿ ಪಾಡುನೊಲಿ ಇತ್ತೆ ಯಾನು ಬೊಕ್ಕೊಂಜಿ ಸೈಡ್ ಸ್ಟವ್ಡ್ ಸಕ್ಕರೆ 200 ಗ್ರಾಮ್ ಬೊಕ್ಕ ಅವೇ ವಾಟಿಡ್ 1.5 ಗ್ರಾಮ್ ಸಕ್ಕರೆಗೆ ತೊಂದೆ 1.5 ಕಪ್ಪು ಆತಿ ನೀರೆಲ್ಲ ಪಾಡುವೆ ಅವೇ ಕಪ್ಪುಡು ಮೆಜರ್ ಮಲ್ತೊನ್ಲೆ ನಿಗಳು 1.5 ಕಪ್ಪು ಸಕ್ಕರೆಗೆ ತೊಂಡೆ 1.5 ಕಪ್ಪು ನೀರು ಪಾಡ್ಲೆ ಪಂಡ ಮೂಲೊಂಜಿ 200 ಗ್ರಾಮ್ ಸಕ್ಕರೆ ಅವು ಐಕ ಆತೆ ಕ್ವಾಂಟಿಟಿದ ನೀರು ಪಾಡ್ದು ಅವೇ ನಮ್ಮ ಕಲರ್ಡದ್ದು ಸೈಡ್ ದೆತ್ತಿವನೋಡು ಪಾಕಪುರ ಕೊಣರಿಯರೆ ಇಜ್ಜೆ ನೆಕ್ಕೆ ಚೂರೇ ಚೂರು ಮಂಜಲ್ದ ಪೊಡಿ ಪಾಡ್ನಿ ಕಲರ್ಗೋಸ್ಕರ ಚೂರೇ ಚೂರು ಮಂಜಲ್ದ ಪೊಡಿ ನಿಕ್ಲು ಬೋಡಣ ಬೇತೆ ಫುಡ್ ಕಲರ್ಲ ಪಾಡೋಲಿ ಯಾನ್ ಚೂರು ಮೂಲು ಮಂಜಲ್ದ ಪೊಡಿ ಯೂಸ್ ಮಾಡ್ತದೆ. ಇತ್ತೆ ನೆಕ್ಸ್ಟ್ ನೆಕ್ಕೆ ಯಾನ್ ಮೂಲು ಏಲಕ್ಕಿಲ ಮುಲ್ಪನೆ ಪಾಡ್ವೆ ಏಲಕ್ಕಿ ಚೂರು ಗುದ್ದುದು ನೆಕ್ ಸಕ್ಕರೆ ಕೊದ್ದೆನಾಗ ಪಾಡ್ದು ಬಿಡ್ಕ ನಮ್ಮ ತುಲೆ ಏಲಕ್ಕಿಲ್ಲ ಪಾಡ್ಯ ಒಂಜಿ ಶೋಕು 2 ನಿಮಿಷ ಒಂದು ಕೊದ್ದಿಯರೆ ಸ್ಟಾರ್ಟ್ ಆಯ್ಬೊಕ್ಕ ಒಂಜಿ 5 ನಿಮಿಷ ಕೊದ್ದಿಂಡೆವು ಇತ್ತೆ ಒಂದು ಕಲರ್ಡ್ ಸಕ್ಕರೆ ಕಲರ್ಡ್ ತುಲೆ ಇಂಚ ಒಂಜಿ 5 ನಿಮಿಷ ಕೊದ್ದಿಯೋಡು ಇಂಚ ಶೋಕು ಒಂಜಿ 5 ನಿಮಿಷ ಕೊದ್ದಿಂದ ಯಾರು ತುಲೆ ಇದೊಂದು 5 ನಿಮಿಷ ಕೊದ್ದಿಂಡು ಯಾವಿತ ಗ್ಯಾಸ್ ಬಂದ್ ಮಲ್ತೆ ಇದು ಇಂಚಿಡು ನಮ್ಮ ಒಂದು ಹಿಟ್ಟನ್ನು ಇಂಚ ಕೈ ಬುಡಂದೆ ಕಲತ್ತೊಂದೆ ಇಪ್ಪೋಡು ತುಲೆ ಇಂಚನೆ ಮಸ್ತ್ ಶೋಕ್ ಆಪುಂಡು ಫ್ರೆಂಡ್ಸ್ ನಮ್ಮ ಒಂದು ಪದೆಂಜಿ ಬೇಳೆದ ಹಲ್ವಾ
ನಿಕ್ಲು ಇಂಚವರ ಖಂಡಿತ ಟ್ರೈ ಮಲ್ತು ತುಲೆ ನಿಕ್ಲಿಗ್ಲ ಇಷ್ಟ ಆಪುಡು. ನವರಾತ್ರಿ ಬತ್ತಂಡು ಇಂಚಲ ಒಂಜಿ ಪ್ರಸಾದ ನಮ್ಮ ದೇವರಿಗೆ ಮಲ್ತದ ದೀವೊಲಿ 15 ಬೇಳೆದ ಪ್ರಸಾದ 15 ಬೇಳೆದ ಹಲ್ವಾ ತುಲೆ ಇದು ಇಂಚನೆ ನಮ್ಮ ಕೈ ಬುಡಂದೇನೆ ಒಂಜಿ ಇಂಚು ಮಿಕ್ಸ್ ಮಲ್ತೊಂದು ಎಪ್ಪೋಡು ಮೀಡಿಯಮ್ ಮತ್ತನ ಸ್ಲೋ ಫ್ಲೇಮ್ಡೆ ಮೀಡಿಯಮ್ ಫ್ಲೇಮ್ಡ್ಲ ದೀವೊಲಿ ಒಂದೇನು ನಿಕ್ಲು ಕೈ ಬುಡಂದೆ ಇಂಚ ಮಕ್ತೊಂದೆ ಇತ್ತಾರಡ ತುಲೆ ಒಂಜಿ ಕೊಂಜಿ ಶೋಕು ಪೂರ ಸೈಡೆಲ್ಲ ಕಾಯೋಡು 15 ಒಂದು ಕಲರ್ ಚೇಂಜ್ ಆವಡು ಬೊಕ್ಕ ಪರಿಮಳ ಬರ್ಪುಂಡು ಆತ್ನೆಟ ನಮ್ಮ ಫ್ರೈ ಮಲ್ಪೊಡು. ಈತೆ ಚೂರು ನೆಯ್ತ ಪಸೆ ಕಮ್ಮಿಂದಾಂಡ ಮಿಡ್ಲಡೋರ ನೆಯ್ಲ ಪಾಡೊನುಲಿ ಈತೆ ನೆಟ್ಟು ಪಸೆತ ಅಂಶ ಉಂಡು ತುಲಿ ಅವು ನಮ್ಮ ಅಂಚಿಂಚಿ ಮಗ್ಪನ ನಿಕ್ಲೆ ಗೊತ್ತಾವೊಂದುಂಡು ಐಟು ಪಸೆತ ಅಂಶ ಇಪ್ಪರೆ ಪೋದು ಅವು ನಮ್ಮ ಅಂಚ ಮಗ್ಪನಗ ತುಲೆ ಐತ ಸ್ಟ್ರಕ್ಚರ್ ತುಲೆ ಒಂಥರ ಸಾಫ್ಟ್ ಉಂಡು ಅಂಚೆ ಇಪ್ಪನಗ ನಮಕ್ ಬೊಡ್ಚಿ ಒಂದು ಡ್ರೈ ಆ ಒಂದು ಬತ್ತಂಡ ಕೊಡವಂತೆ ನೆಯ್ ಪಾಡುಂಡ ಆಂಡ್ ತುಲೆ ಇಂಚ ಒಂದು ಆತಜಿ ನನ್ನೆಲ್ಲ ಫ್ರೈ ಮಲ್ಪೊಡು. ಇತ್ತೆ ಅನ್ನ ಒಂದು ಸಕ್ಕರೆದ ಕಲ್ಲಡದಿತ್ತ ಸಕ್ಕರೆದ ಪಾಕ ಅವೇನ ನೆಕ್ಕ ಪಾಡಿಯ ತುಲೆ ಒಂದೇನೋ ಗಂಟೆ ಇಜ್ಜಂದ ಲೆಕ್ಕ ಶೋಕು ಮಿಕ್ಸ್ ಮಲ್ತೊ ನೋಡು ನಮ್ಮ ಒಂಜಕ್ಕೊಂಜಿ ನೀಟ್ ಅದು ಮಿಕ್ಸ್ ಆವಡು ತುಲೆ ಇಂಚನೆ ಮಿಕ್ಸ್ ಮಲ್ಪಲೆ ತುಲೆ ಒಂದು ಪೂರ ನಮ್ಮ ಸಕ್ಕರೆದ ನೀರು ಮಲ್ತಿತ್ತದ ಅವೇನು ಪೂರ ಪದಿಂಗಿದ ಕಡೆದಿತ್ತಿನ ಹಿಟ್ಟು ಪೂರ ಒಯ್ತುಂಡು ಅವು ಏತ್ ನೀರ್ದ ಅಂಶ ಒಯ್ತುಂಡು ಆತೆ ಶೋಕ್ ಅದು ಸಾಫ್ಟ್ ಅದು ಬರ್ಪುಂಡು ನಮ್ಮ ಪದಿಂಗಿ ಬೇಳೆದ ಹಲ್ವಾ ತುಲೆ ನೆತ್ತ ಸ್ಟ್ರಕ್ಚರ್ ತುಲೆ ಏತ್ ಶೋಕ್ ಅದು ಹಲ್ವಾ ಬತ್ತನ ಇತ್ತೆ ಅಂಚೂರು ನೆಟ್ಟೆ ನೆಯ್ ಪಾಡ್ವೆ ಇಂಚನೆ ಮಿಡ್ಲು ನಿಕ್ಲೆ ಒಂಜೋಳೆ ಆಯ್ತಾ ಪಸ್ಸೆ ಕಮ್ಮಿ ಆಂಡೊಂದು ಡ್ರೈ ಆ ಒಂದು ಬತ್ತನಂದಾಂಡ ಮಿಡ್ಲು ಅಂತೆ ನೆಯ್ ಕೂಡ ಪಾಡೋನೊಲಿ ತುಲೆ ಇಂಚನೆ ಏತು ಶೋಕಾದ ನಮ್ಮ 15 ಬೇಳೆದ ಹಲ್ವಾ 75% ರೆಡಿ ಆಂಡ್ ನನ್ನೆಲ್ಲ ಒಂತೆ ಪೊರ್ತು ಒಂದು ಇಂಚನೆ ನಮ್ಮ ಮಕ್ಪೋಡು ಹಾಪುಂಡು ಈತೆ ಒರಿದಿನ ನೆಯ್ಲ ಅನ್ಪೂರ ಐಕ್ ಪಾಡ್ವೆ. ಫ್ರೆಂಡ್ಸ್ ಯಾನ್ ಸುಮಾರು ವೀಡಿಯೋಸನ್ನು ಪೂರ ಅಪ್ಲೋಡ್ ಮಲ್ತದೆ ಅವೆಲ್ಲ ಅವರ ನಿಕುಲ ತೋದು ಎಂಚಾತನಂದು ಪನ್ಲೆ ಒಂದಿತ್ತೆ ನಮ್ಮ ಡ್ರೈ ಫ್ರೂಟ್ಸ್ ಫ್ರೈ ಮಲ್ತಿತ್ತ ಬೀಜ ಅವೆಲ್ಲ ಪಾಡ್ದು ನಮ್ಮ ಶೋಕು ಮಿಕ್ಸ್ ಮಲ್ಪುಗ ನಮ್ಮ ಹಲ್ವಾ ಆಂಡ್ ತುಲೆ ಏತ್ ಶೋಕಾದ ನಮ್ಮ ಒಂಜಿ 15 ಬೇಳೆದ ಹಲ್ವಾ ರೆಡಿ ಆಂಡ್ ನಿಕ್ಲೆಗ್ ಈ ಎನ್ನ ವಿಡಿಯೋ ಎಂಚಾತಂಡು ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಎಂಚಾತಂಡು ಪಂದೆ ಎಂಕ ಕಮೆಂಟ್ ಮಲ್ತದು ಪನ್ಲೆ ಬೊಕ್ಕ ನಿಕ್ಲು ಸಬ್ಸ್ಕ್ರೈಬ್ ಮಲ್ದಿಜ್ಜಾಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಕ್ಲೆ ಪೂರ ಶೇರ್ ಮಲ್ಪಲೆ ಎಂಕ್ ನಿಕ್ಲು ಮಸ್ತ್ ಸಪೋರ್ಟ್ ಮಲ್ಪಲೆ ತುಲೆ ನಮ್ಮ 15 ಬೇಳೆದ ಹಲ್ವಾ ರೆಡಿ ಆಂಡ್ ಅಪಂಡ ದಾಯ ತಡ ಖಂಡಿತ ಅವರ ಟ್ರೈ ಮಲ್ಪಲೆ ಎಂಚಾತಣಂದು ಎಂಕ್ ಕಮೆಂಟ್ ಮಲ್ತದು ಪನ್ಲೆ ನಮ್ಮ ತುಳು ಭಾಷೆದ ಈ ಚಾನಲ್ಗೆ ನಿಕ್ಲು ಮಸ್ತ್ ಸಪೋರ್ಟ್ ಮಲ್ತಾರೆ ಅಂಚನೆ ನನ್ನ ದುಂಬಗ್ಲ ಇಂಚನೆ ಸಪೋರ್ಟ್ ಮಲ್ತೊಂದೇ ಇಪ್ಪುಲೆ ಈತೆ ಯಾನೊಂಜಿ ತುಲೆ ಸರ್ವಿಂಗ್ ಪ್ಲೇಟಿಗೆ ಸರ್ವ್ ಮಲ್ತೊಂದುಲ್ಲೆ ಎಂಚಾತಣಂದು ನಿಕ್ಲೆ ಪನ್ಪೆ ತುಲೆ ಮಸ್ತ್ ಸಾಫ್ಟ್ ಆತಂಡ ತುಲೆ ಎಂಚ ಮಸ್ತ್ ಸಾಫ್ಟ್ ಆತಂಡ ತಿನಿಯರೆಗಂತೂ ವಾವ್ ಸೂಪರ್ ಆತಂಡು. ಫ್ರೆಂಡ್ಸ್ ನಿಕ್ಲು ಸಬ್ಸ್ಕ್ರೈಬ್ ದ ಬಟನ್ ದ ಬರಿಟೊಂಜಿ ಬೆಲ್ ಬಟನ್ ಉಂಡು ಅವೇನು ಪ್ಲೀಸ್ ಪ್ರೆಸ್ ಮಲ್ಪಲೆ ಅಂಚನೆ ನಿಕ್ಲೆ ಈ ಎನ್ನ ವಿಡಿಯೋ ತುಯಿನೇಕ್ ಮಸ್ತ್ ಧನ್ಯವಾದ. ಹ್ಯಾಪಿ ನವರಾತ್ರಿ.